ಸೊ ಅಂಕಲ್ನ ಬೀಮ್ ಪೂರ ರೆಡಿ ಆದಿತ್ತು ಅಂಕಲ್ ಕಾಲಮ್ ಬಾಕ್ಸ್ ರೆಡಿ ಮಾಡ್ತದಲ್ಲ ಕಾಲಮ್ ಬಾಕ್ಸ್ ಸೆಟ್ರಿಂಗ್ ಪೂರ ಹಾಕಿದ್ದು ರೆಡಿ ಮಾಡ್ತ ಸೊ ಅಂಚನೆ ಸೆಟ್ರಿಂಗ್ ಹಾಕಿ ನೋಡಕ್ಕೆ ಏನು ಕರೆಕ್ಟ್ ಪ್ಲಮ್ ಬಿಡ್ತು ಓಡಿ ಅಂಕಲ್ ಸೊ ಐಕೆ ಬರೋದು ಪ್ರತಿ ಒಂಜಿ ಲಾಕ್ ಸೆಟ್ ಮಾಡ್ತ ಅಂದರೆ ಜಾಕ್ ಮಾಡ್ತಾ ಸಪೋರ್ಟ್ ಕೊಡ್ತಾ ಸೊ ಅಂಚನೆ ಲೈನ್ ಡೋರ್ಲ ಎಂಕ್ ನಾಳೆ ಕಡೆ ಅಂದು ಪಾಡ್ದು ಲೈನ್ ಡೋರ್ ದ ಯೂಸ್ ಮಾಡ್ಬಿಡ ಮಣ್ಣ ಕಾಂಕ್ರೀಟ್ ಪಾಡ್ನಡ್ ಬುಕ್ಕ ವೈಬ್ರೇಟರ್ ಪಾಡುವ ವೈಬ್ರೇಟರ್ ಪಾಡ್ನಕ್ಕಂದು ನನ್ನ ಶಟ್ರಿಂಗ್ ಹಾಕಿನ ಬಾಕ್ಸ್ ಅವು అయినా ಒಂದು ತಪ್ಪುನು ಒಂಜ ಅಪ್ಪ ಸೈಡ್ ಇಪ್ಪ ಸೈಡ್ ಮಾಡೋಡು ಸೊ ಐಕ್ ಬೋರ್ದು ಅಂಕಲ್ ಕರೆಕ್ಟ್ ಅದು ಸ್ಟ್ರೈಟ್ ಅದನ್ನು ತೊಡ್ಕೊಂಡು ಲೈನ್ ಡೋರ್ ಯೂಸ್ ಅಂತ ಅಂಚನೆ ಲಾಕ್ ಸೆಟ್ಲ ಮಂತದ ದಯಪಂಡ ವೈಬ್ರೇಟರ್ ಪಾಡ್ನಾಗ ಬಾಕ್ಸ್ ಬಿಚ್ಚರ ಬರಲಿ ಪಂಡದು ಪಂಡ ಔಟ್ ಆಪುಂಡು ಪಂಡ ಕೆಲವೊಬ್ಬರು ಲೂಸ್ ಇಂದ ಬಂತಿತ್ತಲ್ಲ ಇಂಕ್ಲು ವೈಬ್ರೇಟರ್ ಪಾಡ್ನಾಗ ಬಾಕ್ಸ್ ಪುಡಪ್ಪುಂಡು ಪಂಡ ಬಲ್ಜ್ ಆಪುಂಡು ಪಂಡ್ಪರಕ್ಕೆ ಸೊ ಏನು ಸೊ ಅವು ಪ್ರಯರ್ ಬಲ್ಲೆ ಪಂಡ ಹೆಂಕ್ಲು ಪ್ರತಿ ಒಂಜಿ ನೆಕ್ ಲಾಕ್ ಸೆಟ್ ಮಂತ ಪ್ರತಿ ಒಂದು ನೆಕ್ ಅಂಚನೆ ಜಾಕ್ ಕೊಡ್ತದೆ ಪಂಡ ಈ ಜಾಕ್ ಲಾಸ್ಟ್ ಟೈಮ್ ಕಾಂಕ್ರೀಟ್ ಪೂರ ಫಿನಿಶ್ ಆದ ಈ ಜಾಕ್ ಮುಖಾಂತರ ಎಂಕ್ಲು ಅಯ್ಯನ ಸ್ಟ್ರೈಟ್ ಮಾಡ್ಪ ಅಂಚನೆ ತೂವಲ್ಲಿ ಓ ಟೈಪ್ ಎಂಕ್ಲು ಅಂತ ಪಂಡದು ಶರ್ಟ್ ಪಂಡ ಪ್ರತಿ ಒಂದು ಕೇರ್ಫುಲ್ ಆದ ಎಂಕ್ಲು ಇಟ್ಟು ಮನ್ಪೊಡಪ್ಪ ದಯಪಂಡ ಚೂರು ಬಲ್ಜನ್ ಇದನ್ನ ಔಟಾಂಡ ನೆಕ್ಸ್ಟ್ ಕಾಂಕ್ರೀಟ್ ಪೂರ ದೆಪ್ಪೊಡಪ್ಪ ಅಂಚನೆ ಒಂದು ವೇಳೆ ಪಾಡ್ನದ ಬುಕ್ಕಲ್ಲ ಮಂತ ಇಂತಾನ ಅಂಚನೆ ಹಾಕೊಂಡು ಅಂಚನೆ ಕೋಡೆಗೆ ಪಾಡ್ತ ಅಂಚನೆ ಅಂಕಲ್ ಏನೇ ಡಿ ಶರ್ಟಿಂಗ್ ಮಂತ ತೋಳಿ ಸೊ ಇನಿ ಅಂಕಲ್ನ ಬೇರೆದಾದ ಪಂಡ ಕಾಲಮ್ ಬೀಮ್ ಪೂರ ಪಾಡ್ದಾಂಡ ಸೊ ಅಂಚನೆ ಈ ಅಂಕಲ್ನ ಬೇರೆದಾದ ಪಂಡ ಬೀಮ್ದ ಸ್ಲ್ಯಾಬ್ದ ಬೀಮ್ ಬರ್ಪುಂಡು ಸೊ అయినా ಬಾಟಮ್ ಹಾಕಿ ರೆಡಿ ಮಂತದಲ್ಲ ಸೊ ಸ್ವಲ್ಪ ತೋಲಿ ಅಂಕಲ್ ಸೈಜ್ ಪ್ರಕಾರ ಬಾಟಮ್ ರೆಡಿ ಮಂತದ್ದು ದಿಯೊಂದಲ್ಲ ಸೊ ಈ ಥರ ಏನೈತೆ ಅಂಕಲ್ ಫಿಕ್ಸ್ ಮನ್ಪ ದಯಪಂಡ ಐಕು ತುಂಬು ವಾಟರ್ ಲೆವೆಲ್ ಪೂರ ಫಿಕ್ಸ್ ಮಂತ್ ದಿಯೊಂದು ಅಂಕಲ್ ದಯಪಂಡ ಬಾಟಮ್ ಮಿಸ್ ಆರಪಲ್ಲಿ ಈಗ ಅಂಕಲ್ ಒಟ್ರಾಸ್ ಎಂಗ್ಲ ಹಾಕ್ಯಾರಪ್ಪಚ್ಚಿ ತೂವಲಿ ಇತ್ತು ಆಲ್ರೆಡಿ ಬಾಟಮ್ ಫಿಕ್ಸ್ ಮಂತ್ ಆಂಡ್ರಿ ಪಂಡ ಐನಂಚಿನ ಮೆಜರ್ಮೆಂಟ್ ದೆತ್ತದು ವಾಟರ್ ಲೆವೆಲ್ ಪರ್ ದೆತ್ತದು ಆಲ್ರೆಡಿ ಹೆಂಗೆ ಫಿಕ್ಸ್ ಮಂತದಲ್ಲ ತೂವಲಿ ವಾಟ್ ಟೈಪ್ ಮಂತದಲ್ಲ ಪಂಡದು ಸೊ ಇತ್ತೆಂಕಲ್ ಏನಿ ಬಾಟಮ್ ಹಾಕೋದಲ್ಲ ಬಾಟಮ್ ಹಾಕಿ ನಾನು ನೆಕ್ಸ್ಟ್ ಸ್ಟೆಪ್ಪು ಸೈಡ್ಸ್ ಹಾಕಿನ ಬುಕ್ಕ ಸ್ಲ್ಯಾಬ್ ಹಾಕೋನಿ ಸೊ ಅಂಚಂತೂ ಅಲ್ಲಿ ಪ್ರತಿ ಒಂಜಿಲ అయినా ಬೇಲೆ ಪೂರ ಕರೆಕ್ಟ್ ಅದು ಗೊತ್ತಿತ್ತಿನಾಗ ಅವಡು ಪೂರ ಮನ್ಪೇರ ಆಪಜ್ಜಿ ಪ್ರತಿ ಒಂದು ಡಿಟೇಲ್ ಪೂರ ಪ್ರತಿ ಒಂಜಿಲ ಮೆಜರ್ಮೆಂಟ್ ಪ್ರಕಾರ ಮನ್ಪಡ್ದು ಆಯ್ಪಂಡ ಚೂರು ಅಂಚಿ ಇಂಚು ಅಂಚಿ ಇಂಚು ಅಂಡಲ್ಲ ನಂಗೆ ಮೆಜರ್ಮೆಂಟ್ ತಿಕ್ಕೋಚಿ ಅಂಚನೆ ಅಂಕಲ್ ಒಂದು ಪಾಡ್ನೋಡಕ್ಕೆ ಕ್ಯೂರಿಂಗ್ ಮನ್ಪೊಡು ಒಂದು ದಿನಕ್ಕೆ ಕೊಂಚ 3 ಸರ್ತಿ ಕ್ಯೂರಿಂಗ್ ಮನ್ಪೊಡಪ್ಪನು ಕಾಲಮ್ಮ ಸೊ ಎಂಕಲ್ ಗೋಣಿ ಪೂರ ಕಟ್ಟದು ದಯಪಂಡ ನಮ್ಮ ವೆದರ್ ಚೂರು ನಿಪ್ನಡ ಅವರ ಎಂಕಲ್ ಕ್ಯೂರಿಂಗ್ ಚೂರು ಗೋಣಿ ಪೂರ ಪಾಡ್ ಚೂರು ಡ್ರೈನೆಸ್ ಜಾಸ್ತಿ ಗೋಣಿ ಕಟ್ಟದು ಪೂರ ಕ್ಯೂರಿಂಗ್ ಮಂತನು ಪಂಡ ದಿನಕ್ಕೆ ಕೊಂಚ 3 ಸರ್ತಿ ಅನ್ನ ಕ್ಯೂರಿಂಗ್ ಮನ್ಪೊಡಪ್ಪ ದಯಪಂಡ ಸ್ಟ್ರೆಂತ್ನಿಂಗ್ ಜಾಸ್ತಿ ಕೊಂಡು ಸೊ ಅಂಚನೆ ತೂವಲಿ ಮತ್ತು ಕುಡೊಂದು ಸೈಡ್ ಬೀಮ್ ದ ಬಾಟಮ್ ಹಾಕುವ ಬಾಟಮ್ ಹಾಕಿನ ಒಟ್ರಾಸ್ ಎಂಗ್ಲ ಹಾಕುಜ ದಯಪಂಡ ಪ್ರತಿಯೊಂದು ಏನ ಲೈನ್ ಪೂರ ತೂದು ಪರ್ಫೆಕ್ಟ್ ಆದ ಏನ ಬಾಟಮ್ ರೆಡಿ ಮಂತ ಏನೋ ಎಂಕ್ಲೈನ್ ಲಿಫ್ಟ್ ಮಂತದ್ದು ಬಾಟಮ್ ಫಿಕ್ಸ್ ಮಾಡ್ಪುನಿ ಬೇಲೇನು ಪಂಡ ಏನ ಬಗ್ಗೆ ಪ್ರತಿಯೊಂದು ಡಿಟೇಲ್ ಎಕ್ಸ್ಪೀರಿಯನ್ಸ್ ಗೊತ್ತಿಪ್ಪೋಡು ಅಂಚ ಮೆಜರ್ಮೆಂಟ್ ಪ್ರಕಾರ ಮನ್ಪಡ ಲೈನ್ ಡೋರಿ ಪಾಡ್ದು ಪ್ರಕಾರ ಈಗ ಒಂಜಿ ಚೂರು ಒಂಜಿ ಇಂಚ್ 2 ಇಂಚಿ ಅಂಚಿ ಆಂಡಲ್ಲ ಮಸ್ತ್ ಪ್ರಾಬ್ಲಮ್ ಇಂಚ ನನ್ನೆಲ್ಲ ಕೆಲವು ಡಿಟೇಲ್ಸ್ ಸ್ಲ್ಯಾಬ್ ನೆಕ್ಸ್ಟ್ ಸ್ಲ್ಯಾಬ್ ಹಾಕೊಂಡಾಗ ಏನಕ್ಕೆ ಸ್ಟೀಲ್ದ ಡಿಟೇಲ್ಸ್ ಪ್ರತಿಯೊಂದು ವಿಷಯ ಎಲ್ಲ ನಿಕ್ಲಿಗೆ ಶೇರ್ ಅನ್ಪಾಯಿ ಪ್ರತಿಯೊಂದು ನಿಕ್ಲು ಇಲ್ಲಿ ಕಟ್ನಾಗ ಮಾಡ ಪ್ರತಿಯೊಂದು ಗೊತ್ತಿಪ್ಪೋಡು ಪ್ರತಿಯೊಂದು ಇಲ್ಲಿ ಕಟ್ನ ನಿಕ್ಲು ಯಾರಾಗ ಸಬ್ ಕಾಂಟ್ರಾಕ್ಟ್ ಕೊಡ್ಪಾರ ಸೊ ನಿಕ್ಲು ಪ್ರತಿಯೊಂದು ನಿಕ್ಲು ತೆರಿ ನೋಡಪ್ಪನು ಪ್ರತಿಯೊಂದು ಬೇಲೆಯನ್ನು ಸೊ ಅಂಚನೆ ಕಡೆ ದಿವಲ್ಲಿ ಥ್ಯಾಂಕ್ ಯು